ಹಲೋ, ಅವಲ್ಲೇ ಟಿಕೆಟಾ? ಏತ್? 16 ಭಾರತ್ ಸಿನಿಮಾ ಉಂಟೆ ಅವ ಮಲ್ಕ. ಹಲೋ, ಅಲ್ಲೇ ಏತ್ ಟಿಕೆಟ್? 21 ಪಿ ವಿ ಆರ್ಡೆ. ಓಕೆ ಓಕೆ, ಅದು ಬುಕ್ ಮೈ ಶೋಟ್ ಬುಕ್ ಮಾಡ್ಬೋದತ್ತೆ ಜಾಸ್ತಿ ಆಗ. ಓಕೆ ಓಕೆ ಓಕೆ, ಏನು ಮಾಡ್ತಾ ಅವ. ಹಲೋ, ಟಿಕೆಟ್ ಬೋಡೆ ಏತ್? ಹಲೋ, ಅದೊಂದು ಟಿಕೆಟ್ ಬುಕ್ಕಿಂಗ್ ನಂಬರ್ ಅತ್ತೊಂದು ಎನ್ನ ಪರ್ಸನಲ್ ಅದೇ. ನಿಕ್ಲ ಅವಲೇ ಬೋದು ಮನ್ಪಿಲ್ಲತೆ. ಹಾಂ, ಅವ ಪನ್ಪೆ ಪನ್ಪೆ. ಓಕೆ, ವಿಷಯ ಗೊತ್ತಾನದೆ. 99 ರೂಪಾಯಿಗೆ ಜೈಸಿಂಹ ತೋಲಿ ಏಪ ಎಲ್ಲದ ದಿನ ಮಾತ್ರ ಪಂಡ ನವೆಂಬರ್ 20 ತಾರೀಕು ಗುರುವಾರ. ಸೊ ಆಯ್ನಾದ ಬೇಗ ಬುಕ್ ಮನ್ಪ್ಲೆ. ಏರ್ಮದ ತೂತುಜರು ಎಲ್ಲದ ದಿನನೇ ತೂಲೆ. ಆ್ಯಂಡ್ ನಮ್ಮ ಸಿನಿಮಾ ಗ್ರ್ಯಾಂಡ್ ಸಕ್ಸಸ್ ಆಯ್ನ ಲೆಕ್ಕಡು ನಮ್ಮ ನಿಕ್ಲೋಟಿಗೆ ಸೇರಿದು ಸೆಲೆಬ್ರೇಷನ್ ಮಂತೊಂದಿಲ್ಲ ಥಿಯೇಟರ್. ಅಂಚಣ ಎಲ್ಲ ಮಾತ್ರ ಅವೇ ಎಲ್ಲಂಜಿ ಸ್ವಲ್ಪ ತುರ್ಮ ಕೇಂದ್ರಲ್ಲಿ. ಓಕೆ, ಹಲೋ ಹಲೋ, ಟಿಕೆಟ್ ತಾತಿ ಎಂಕಿದ ಕಾಲ್ ಮಾಡ್ಪುರ? ಥಿಯೇಟರ್ ಕೇಳತ್ತೆ.